ಎಂಚೆಲ್ಲರು ತುಲೆ ಬರ್ಸ ಗೈಸ್ ಬರ್ಸ ಬರೋನುಂಡು ಬೇರೆನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತುಲ್ಲಿ ನಾನು ಪಾಡ್ನ ವೀಡಿಯೋ ಕಂಟಿನ್ಯೂ ಆಗ್ತದೆ ಇನ್ನಿತ ರೆಸಿಪಿ ಕೆತ್ತಿದ ಗುರ್ಜಿ ಎಣ್ಣೆಲ್ಲ ಎಂಚಿ ಕೆತ್ತಿದ ಗುರ್ಜಿ ಮಲ್ಕೊಂಡು ಕೆತ್ತದ ಮಸ್ತ್ ಈಸಿ ಉಂಡು ಬಂಗೆಂಚಿ ಮళ్ళీ పోయి ಏನಪ್ಪ ಕೆತ್ತಿದ ಗುರ್ಜಿ ಬೋಡಂದು ತೋನ್ ಬರ್ಕ ಇಷ್ಟ ಅಂಡ ಲೈಕ್ ಕೊಟ್ಟು ನಮ್ಮ ಮರಪೊಚ್ಚಿ ಇರಡ್ಡೆ ಟಿಪ್ಸ್ ಆಡು ಅಂತೀನಿ ಸುಲಭ ಸುಲಭ ರೆಸಿಪಿ ಪಾಡುಂದಿಲ್ಲ ಹೋಗಿ ಫುಡ್ ಬರ್ಕ ಕೆತ್ತಿದ ಗುರ್ಜಿ ಮಲ್ಪಗಿ ನೆಂಜಿ ಕೆತ್ತಿದ ಗುರ್ಜಿ ಪ್ರೀನ್ ಇರದೆ ತಂದೆ ಅಂತ ಸ್ವಲ್ಪ ಪ್ಯಾನ್ ಅರ್ಧ ನೀರುಳ್ಳಿ ಕಿನ್ನೆ ಕಟ್ ಮಲ್ತು ನೋಡಿದೆ ಕಿನ್ನೆ ಕಟ್ ಮಲ್ತೀನಿ ನೋಡು ಅಂಜೆ ರಡ್ಡು ಕೆತ್ತಿದೆ ತಂದೆ ಈಗ 2 ಜನಕ್ಕೆ ಎಂಕ್ಲೆ ನಮ್ಮ ಮಗಕ್ಲಿತ್ತೆ ಈಗ ಹಸ್ಬೆಂಡ್ನಾಗ ರಿಜ್ಜರಿ ಕೆಲಸ ಹೋದಾರತ್ತ 2 ಜನಕ್ಕೆ ತಕ್ಕ ಏತು ಬೋಡ ಆತೆ ಮಲ್ತಂದೈತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಈಗ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇಡಿಲ ಪರವಲ್ಲ ಎಲ್ಲೆಲ್ಲ ಕಟ್ ಮಾಡ್ತದೆ ಶುಂಠಿಲ ಬೆಳ್ಳುಳ್ಳಿಲ ಪಾಡೋಲಿ ಸೂಪರ್ ಹಾಕ್ಬಿಟ್ಟು 2 ಟೊಮೆಟೊ ಕಿನ್ನೆ ಟೊಮೆಟೊ ಚರಿ ಟೊಮೆಟೊ ಕಟ್ ಮಾಡ್ತೀವಿ ಕಿನ್ನೆ ಕಿನ್ಯ ಅಂಚನೆ ಒಂದು ಮೈನ್ ತಾರೆ ಇರ್ದಿತ್ತೆ ಓ ನಮಗೆಲ್ಲ ತೊಂದಿಲ್ಲಿ 1 ಚಮಚ ಮುಂಚಿದ ಪೊಡಿ ಅರ್ಧ ಚಮಚ ಗರಂ ಮಸಾಲದ ಪೊಡಿ ಅರ್ಧ ಚಮಚ ಮಂಜಲ್ ಪೊಡಿ ಅರ್ಧ ಚಮಚ ಚಿಕನ್ ಮಸಾಲ ಪೊಡಿ ಈ ತಿತ್ತನಾಡು ಅಂಚನೆ ಎಣ್ಣೆ ಉಪ್ಪು ರುಚಿಗೆ ತಕ್ಕ ಈ ತಿತ್ತಂಡ ನಮ್ಮನ ಸಿಂಪಲ್ ಅದು ಎಗ್ ಗುರ್ಜಿ ಎಂಚ ಮಲ್ಪಿನ ತೂಕ ಗೊತ್ತಾಗ ಮೀಡಿಯಂ ದಿಕ್ಕ ಗ್ಯಾಸ್ ಪೂರಿ ಡೌಟ್ ಇತ್ತು ಕೇಳನ ಗೈಸ್ ತೊಂಜಿ 4 ಸ್ಪೂನ್ ಅದು ಎಣ್ಣೆ ಪಡ್ಗ ಓ ಎಣ್ಣೆ ಲಾಪುಂಡು 4 ಸ್ಪೂನ್ ಎಣ್ಣೆ ಬೆಚ್ಚಾಡು ಶುಂಠಿ ರೆಡಿ ಮಾಡ್ತೀವಿ ಒಂದೇ ಹದಿನೆಟ್ಟು ಕೆತ್ತಿ ಕಟ್ ನೀರುಳ್ಳಿ ಫ್ರೈ ಪಾಡಗಿತ್ತು ನೀರುಳ್ಳಿ ಫ್ರೈ ಆಗೋದು ಪಡು ನನಗೆ ತೆತ್ತಿಗೆ ತಗೊಂಡಿಲ್ಲ ಜಿಂಡ ಬತ್ತೆಂಡ ಬೆಲ್ಲ ಅಂತ ಹೋಗ್ತದೆ ಅಂತ ನೀರುಳ್ಳಿ ಬೇಗ ಫ್ರೈ ಆವಡಂಡ ಚುರುಕು ಅಂಡಾಂಡು ಚುರುಕು ಗೈಸ್ ಜರ ಟ್ರೈ ಮಲ್ದಾರಂಡ ಕಮೆಂಟ್ ತೆಗಿಕೊ ಟೊಮೆಟೊ ಮಾಡ್ದ ಕೆತ್ತಿಲ್ಲ ರೆಡಿ ಮಾಡ್ತೀವಿ ಒಂದೆ ಉಡೆತ್ತಿದ್ದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡ್ಗ ಅರ್ಧ ಚಮಚ ಶುಂಠಿ ಅರ್ಧ ಚಮಚ ಶುಂಠಿ ಬೆಳ್ಳುಳ್ಳಿ ಅರ್ಧ ನಾನು ಇಲ್ಲಡೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡ್ತೇವೆ ನನ್ನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡ್ತದೆ ಸ್ವಲ್ಪ ರೈಸ್ ಮುಟ್ಲಿಲ್ಲ ಅಂಗಡಿ ಭಾರಿ ಕಡಿಮೆ ಇಲ್ಲಡೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡ್ತೇವೆ పొడి రెడీ మల్తీతే నేను పాడుగా ఇట్లా గేట్ కార పొడు ఆచు రెడ్కి ఎత్తియదని అంటే కొంతంతదంದೆ ಕಾಯಿ ಮುಂಚಿಲ ಪಾಡೋಲಿ ಗೈಸ್ ನನಗೆ ಡೌಟ್ ಇತ್ತಿಂದ ಕಾಯಿ ಮುಂಚಿಲ ಪಾಡೋಲಿ ತಾರ ಇದ್ದ ಪೆರೆದಿತ್ತಿನ ಅಡ್ಗ ಹೊಸ ರೆಸಿಪಿ నేను ಇಂತಿಯರ್ಲ ಮಲ್ದರ ಗೈಸ್ ತಾರ ಇಟ್ಟು ಪೆರೆದು
ಎಗ್ ಗುರ್ಜಿ ಮಲ್ದಾರಿ ಮಲ್ದಾರ್ನ ಕಮೆಂಟ್ ತೆರಿಕೊಳ್ಳಿ. ಕೆತ್ತಿ ಹಿಡಿತಿದ್ನ ರಡ್ಡು ಬಾಡ್ಗ ಉಪ್ಪು ಬೊಳ್ಳೆತ್ತು ಚೂರು ಪಾಡ್ಗ ಚೂರು ಉಪ್ಪು ಪಾಡೋದಿಲ್ಲ ಜಾಸ್ತಿ ಬಂಡಾಯಿಟ್ಟು ನಮ್ಮ ಪುಡಿ ಪಾಡ್ದಿಟ್ಟು ಉಪ್ಪಿಟ್ಟು ಮತ್ತೆ ತಗೊಂಡು ಮಿಕ್ಸ್ ಮಾಡ್ಕೊಂಡು ಭಾರಿ ಟೇಸ್ಟ್ ಬರ್ತದೆ ಮತ್ತೆ ಮಲ್ಕೊಂಡು ಎಗ್ ಗುರ್ಜಿ. ಬ್ಯಾಚುಲರ್ ಗ್ರೂಪ್ ಇರುತ್ತೆ ಒರಿಯರಿ ರೂಮ್ ಗ್ರೂಪ್ ಇರುತ್ತೆ ಕೆಲಸ ಬರ್ತದೆ ಅಕ್ಲಬ್ರ ಇಂದು ಮಸ್ತ್ ಹೆಲ್ಪ್ ಆಪ್ ನಮ್ಮದು ಎಗ್ ಗುರ್ಜಿ ರೆಸಿಪಿ. ಕೊತ್ತಂಬರಿ ಸೊಪ್ಪುಲ ಪಾಡೋಲಿ എന്നോട് ಕೊತ್ತಂಬರಿ ಸೊಪ್ಪು ಇಜ್ಜಾಂಡು ಇದು ಸಿಂಪಲ್ ಅದು ಎಗ್ ಗುರ್ಜಿ. ಬರ್ಸ ಗೈಸ್ ಕಂಡಾಬಟ್ಟೆ ಬರ್ಸ ಬರೋದು ನೀನು ಕಾಂಡೇನೆ ಬರ್ಸ ಕಡಿಮೆ ಆರಣಕ್ಕೆ ಒಂದಿಜ್ಜು ಗೈಸ್. ಮಿಕ್ಸ್ ಮಾಡಿ ತೊಗೊಂಡಿಟ್ಕೊಡು. లో ఫ్లేమ్ ఉడియండి అన్నాను గ్యాస్ ఫాస్ట్ ది వచ్చి గైస్ ఎంత వేయదు టూలిక్లే గైస్ నీకు ట్రై ಮಾಡ್ಲಿಂಚೇರಾ ಮಸ್ತ್ ಟೇಸ್ಟಿ ಆಗಿ ಬರ್ತದೆ. ತಾರೆ ಪಾಡಂದೆ ಮಲ್ತಿನ ಟೇಸ್ಟ್ ಎಂಚ ತಾರೆ ಪಾಡಂದೆ ಎಗ್ ಗುರ್ಜಿ ಮಲ್ತಿನ ಎಂಚ ಟೇಸ್ಟ್ ಹಾಕೊಂಡು ಚೆಕ್ ಮಾಡ್ತೀವರ ಅದಕ್ಕೆ ಟ್ರೈ ಮಾಡ್ತದೆ. నీకు ఏత కెత్తిది తొంబరు ఆకు మసాలా ఎత్తిద్ది తొండర్నాడు ಎರಡು ಕೆತ್ತಿಗೆ ಅವು ಎರಡು ಚಮಚ ಪೂರ ಗೈಸ್ ಎಂತ ವೈದ್ಯ ಮಾಡಿದ್ವಿ ಅಡಿಗೆ ಕೋಣೆ ಪೂರ ಗಮ್ಮ ಆಡೋದುಂಟು. ಆಫ್ ಮಾಡ್ಕೊಂಡ ಆಡಲ್ಲ ರೆಡಿ ಆಡಿ ಇಷ್ಟ ಆಡೋದು ಲೈಕ್ ಕೊರ್ಲೇವೆ ಗೈಸ್. ನಿಕ್ಲವರ ಟ್ರೈ ಮಾಡ್ಲಿಂಚರು ಎಗ್ ಗುರ್ಜಿ ಎಂಚ ಬರ್ತಂದು ಕಮೆಂಟ್ ತಿರುಪಲಿ ಹೈಕ್ ಕಲ್ತ ಚಪ್ಪ ನಿಕ್ಲು ಎಂಚ ಬರ್ತಂದು ಎಗ್ ಗುರ್ಜಿ చెప్పవే ఎగ్ గురించి ఎంచి అంతలాగా వేస్తుంది తారే పెరేది పాడదు ఎగ్ గురించి నిట్ట మంచిగా మూలు పచ్చిరిದ ಕಚ್ಪುರ ರೆಡಿ ಆಯ್ತುಂಡು ಒನಸ್ ಮುಲ್ಪ ಬಡ ಒಂದುಂಡು ಟೊಮೆಟೊ ಸಾಂಬಾರು ಬೆಚ್ಚುಂಡು ಟೊಮೆಟೊ ಸಾಂಬಾರು ರೆಡಿ ಆಯ್ತುಂಡು ಕಾಂಡಿದ ಓಡ್ರುಟ್ಟಿ ಒಂದೊಂಜಿ ಬೇತೆ ರೆಸಿಪಿ పొద్దులు పాడు ఓడి రೊಟ್ಟಿ ಮಲ್ದಿನ ಖಾಲಿ పొద్దుಲ್ಲ ಬುಳಂತೇರಿ ಪಾಡು ಓಡಿ ರೊಟ್ಟಿ ಮಲ್ದಿನ ನನ್ನ ರೆಸಿಪಿ ಮಲ್ಪನಿಗ್ಲಿ ತೋಜಪ್ಪ ಎಂಚ ಮಲ್ಪನೊಂದು ರೆಸಿಪಿ ಇಲ್ಲಿ ಎತ್ಶೋಕು ಇದನ್ಲಿ ಗೂಡು ಗೂಡಾದು ಒಂಜೇಲಕ ಏಪಲ ಓಡ್ದು ದೋಸೆ ಓಡಿ ರೊಟ್ಟಿ ಪಂಪೆರತಿ ಏಪಲ ಒಂಜೇಲಕ ಮಲ್ತು ಓಡಿ ರೊಟ್ಟಿ ತಿನ್ನರಲ್ಲಿ ಚೇಂಜ್ ಮಲ್ತದು ಓಡಿ ರೊಟ್ಟಿ ಮಲ್ತು ಒಂದಿಪ್ಪೇನು